ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನಿ ಮಲ್ಲಿಗೆ ತುಲೆ ಇಡೀ ದೈಟ್ಲ ಅರಲ್ದುಂಡು, ತೂಯರ್ನೆ ಖುಷಿ ಆಪುಂಡು. ಅವು ಸ್ಟೆಪ್ ಬೈ ಸ್ಟೆಪ್ ಇತ್ತಿನದಾತ್ರ ದೈ ನಿಲ್ಕೆ ಪೂ ತೋಜುಂಡು. ಎಂಕ್ ನೆತ್ತ ಬೇತೆ ಬೇತೆ ಕಟ್ಟಿಂಗ್ ಮಂತುದು ಬೇತೆ ಬೇತೆ ಕಡೆಟ್ ನಡೋಡು ಈ ಸರ್ತಿ. ಅಂಚಿ ತಿರ್ಗದುಂತುದು ಇಂಚಿ ಬರ್ಪಿನಾಯೆ ರಿಕ್ಷಾಗ್ ಬಾಯ್ ಮನ್ಪರೆ ಅತ ಬ್ಯಾಗ್ ಅಗ್ಗ್ಯಾರವ ಅಲ್ಪದೇ ಉಂತೀನಿ. ಚಿನ್ನು, ನಮ್ಮ ಉಲಾಯ್ ಪೋಯಿ. ಚಿನ್ನು, ನಮ್ಮ ಉಲಾಯ್ ಪೋಯಿ. ಎಂಕ್ಲು ಉಲಾಯ್ ಪಪ್ಪ, ಎಂಕಲ್ ಪೋಪ ಉಲಾಯಿ. ಹಾ, ಬ್ಯಾಗ್ ಇಪ್ಪಡು. ಬಲ, ಈ ಬಲ ಇದಲ್ಲ ಬಲಯ್ಯ. ಆಯ್ಗೆ ಬೋಡು ದಿನೋಲ ಬ್ಯಾಗ್ ಕನರ ಅವಳು ಏರ್ಲ ಮಿತ್ ಬಲ. ಈ ವರ್ಷ ನನ್ನ ಸ್ಕೂಲ್ ಉಂಡು ಮಲ್ಲ ಜಾರ್ಬಂಡಿ ಉಂಡು ಬಂತ ಗಂಧ ಈ ಅಡೆ ಪೋಪಿನ ಅಲ್ಲಿ ಉಲೈ ಉಲೈ ಗಾಡಿ ತುಲಗೆ ವರ್ಷ ನನ್ನ ಪೊಸತ್ತೆ ರಿಮೋಟ್ ಕಂಟ್ರೋಲ್ ತುಲಗೆ. ಅಪ್ಪು, ಸೀತಾಫಲ ಬೋಡ ಪರ್ನದನ್ನು ಬಲ ತಿನ್ಕ. ಬಲ ತಿನ್ಕ, ಸೀತಾಫಲ ತಿನ್ಕ. ಬಲೆ ಬಲೆ ಬಲೆ, ಸೀತಾಫಲ ತಿನ್ಕ. ಚಪ್ಪಲ್. ಎಕಡೆ ವರ್ಷ ಅನ್ನದ ಎತ್ತೀನಿ ಚಪ್ಪಲ್ ದಿದ್ ಬಲೆ. ಚಪ್ಪಲ್ ಅವಳು ದಿಲ್ಲ ದಿಲ್ಲ ದಿಲ್ ದೀಲೆ. ಹಾ, ದಿಲೇಟ. ಹಾ, ಅತು ಮಿತ್ತು ಬತ್ತದ ತಿರ್ತದ ಅಕ್ಕುನಿಯ ಚಪ್ಪಲನ್. ಫುಟ್ಬಾಲ್ ಪ್ಲೇಯರ್. ಇತ್ತೆ ನಿನ್ನೊಂದು ದಕ್ಕೊಡ. ಇಂಚ. ಇಚ್ಚೋ, ನಿನ್ನೆಲ್ಲ ದಕ್ಕೊಡ. ನಕ್ಕಡ ನಕ್ಕಡ ಪಲ್ಲೆ. ಹ್ಮ್, ದಕ್ ಲೇಶು. ಮೀನ್ ದಾದ, ಮೀನ್ ದಾದ ಬಲ್ಲೆ? ಹಾ, ಇದು ಮೀನು ದಾದ ಮೀನ್? ಹ್ಮ್, ಬೂತಾಯಿ ದೆತ್ತನ್ಯಾ. ಸೀತಾಫಲ ತಿನ್ಕ ಬಲ್ಲ. ಉಂಟು ಬ್ಯಾಗ್ ಹೊರ ದೀಪ, ಬ್ಯಾಗ್ ಹೊರ ದೀಪ. ಮರಟ್ಟೆ ಪರಂದ ದಿನ ಸೀತಾಫಲ. ವರ್ಷ ಸ್ಕೂಲು ಪೋನ ತೂಯಿನಿ ಕೊಯ್ದು ಕೊರಿಯೆ ಅಂದೆ ಕಟ್ ಮನ್ಪುಗ. ಆಯ್ತು ಬರ್ಸಿ. ರಾಮ ಫಲನ ಸೀತಾಫಲನ ಓವ ತಿನ್ಪ ಎಂಕುಲು. ಸ್ವೀಟ್ ಇಪ್ಪುಂಡು ಮಾತ್ರ ತಲೀಚ್ ಸೀತಾಫಲ. ಓಲ ಕಟ್ ಮನ್ಪು. ವರ್ಷಕ್ಕೊಂಜಿ ಪೀಸ್ ದೀಲ ಅವ ಟಿಫಿನ್ it ಪಾಡ್ದಿಲ್ಲ. ಲೀಶುಗೊಂಜಿ ಪ್ಲೇಟ್ ಕೊರು. ಫ್ರೆಶ್ ಪುರಿ ಗಿರಿ ದಾಲ ಇಪ್ಪುಜಿ, ದಾಲ ಕೆಮಿಕಲ್ ಪಾಡ್ದಿಜಿ. ಪರಿಮಳ ಇಂಚುಂಡತ. ವರ್ಷನ ಟಿಫಿನ್ ದೀಪನ ಅಂಚ ಕಟ್ ಮನ್ಪರಲ್ಲಿ. ಕೋಡೆ ತಾರದನ್ನೆ ಬೆಚ್ಚ ಮಂದಿ ನೆಜ್ಜಿ ಒಂದು ಕೊಯ್ಯರ್ ಎತ್ತನದೆ ಗರ್ಗ ಅವು ನೆನ್ಪೆ ಇಜ್ಜಿ. ಬೊಕ ಬಯ್ಯಾನಾಗ ಲೇಟ್ ಆಂಡ್. ಅಂಚಿತ್ತೆ ಕೊಯ್ಯರಂದು ಬತ್ತೇನೆ. ಲಿಶುಲ ಮಾಮಿಲ ಮಿತ್ತುಲ್ಲೆ ದೈಕ್ಲೆ ನೀರು ಮೈತೊಂದು ದೊಮ್ಮು ಬತ್ತದ ಆತಂಟ ಟೆರೆಸ್ಗ್ ಇಲ್ಲ ಮೆನ ಬೇಲೆ. ಲೀಚ ಅಣ್ಣ ನೀರು ಮೈತದ ನೆಕ್ ಮೈಪುಲೆಪ್ಪು ನಮ್ಮ ಲತ್ತನದೇಕ್ ಮೈತಾರ. ನಾನು ಆಪುಂಡು ಮೈಪುಲೆ. ಬೊಕ ನಂಗೆ ಕಜ್ಜಿ ಮನ್ಪಾರೆ. ಬಲೆ ಇಡಲೆ ಗರ್ಗ ಕೊಯ್ಕ ಇಡಲೆ. ಮಲ್ಲಿಗೆ ಎತ್ತು ಗರ್ಗ ಕೊಯ್ಕ ಇಡಲೆ. ಇಂದೆ ಮೂಲು ಫುಲ್ ಆತನದೆ. ಇಂದೆ ಮೂಲು ಗರ್ಗನೆ ನೆತ್ತ ಸುತ್ತ ಫುಲ್ಲು. ಪ್ಲೇಟ್ ಪತ್ಲೆಗೆ ಅಪ್ಪ ಅಂಕು ಇದು ಪಾಡುವೆ. ಫ್ರೆಶ್ ಉಂಡು. ಬೊಕ್ಕ ದೆಕ್ಕಗ ಪತ್ತಿಗೆ ದೇಶು ಪ್ಲೇಟ್ ಸರಿ ಪತ್ಲಿ. ಅವು ತರೆಕ್ ಎಣ್ಣೆ ಬೆಚ್ಚ ಮನ್ಪುಗ ಅವೇ. ಬಸ್ ಬತ್ತಂಡು. ಚಿನ್ನನ ತರೆಕ. ಹಾಂ, ಚಿನ್ನನ ತರೆಕ ಅವೇ. ಯಾವೇ ಇದೇ ಗೊತ್ತುಂಡೆ ಬೊಕ ಪಂಡಾರ ಎಲ್ಲೆಗ್ ಬೋಡೆ, ಎಲ್ಲೆಗ್ಲ ಬೋಡೆ. ಅವಳೊಂದಿಂದೆ. ಯಾವೇ ಯಾವ ಇದು ಯಾವ ಮಸ್ತ್ ತಿಕ್ಕನತೆ. ಇಂದೆ ನೆಟ್ಲ ಉಂಡು. ಇಂದೆ ಗರಂ ಮಸಾಲ ಗರ್ಗ ಗರ್ಗ ಒಂದು ಇಪ್ಪಣ್ಣ ನಾನೂರ ಕಾಣ್. ಏರ್ ಬರ್ತೀನಿ ಬೈಕ್. ಕವಿತಾ ಆಂಟಿಯಾ? ಶ್ರೀನಾನೆರಲ್ಲಿರಾ? ಅಂದೆ ಇಡೆ ಕಲ್ಲೆಪ್ಪು ಅಡೆ ಕಲ್ಲೆ ಬಲೆ ಲುಂಬುಗ ಆಯನೆ ಪಾತ ನೋಡಿಗೆ ಪ್ಲೇಟನ್ನು ಎನ್ನ ಕೈಡ್ದೆ ತೊಂದೆ ಎಲ್ಲ ಜಪ್ಪಡು ಭಾರಿ ದೊಮ್ಮುಂಡತೆ ಮಗ ಅಕ್ಕಡ ಪಲ್ಲೆ ಇತ್ತ ತಾರೀಕು ಎಣ್ಣೆ ಬೆಚ್ಚ ಅನ್ಪಾರೆ ಗರ್ಗ ಕಂತೆ ಪಲ್ಲೆ ಅವೇ. ಹಾಂ, ಪನ್ಪುಜಾರ ಯಾನ್ ಪನ್ನೋಡೆ. ಚಿನ್ನು ಚಿನ್ನು ಇಂದ ನಿಕ್ಕೆ ಎಣ್ಣೆ ಬೆಚ್ಚ ಮಂತ್ ಪಾಡೋಡಿಗೆ ಲೀಚು ಬನ್ನಿ. ಅನ್ನಮೆ thanks ಅವ. ಪೂ ಆತನತೆ ವಾವ್ ವಾವ್ ಪನ್ನೆ. ಮೂಜಿ ರೆಫರೆನ್ಸ್. ಹ್ಮ್, pink colour, yellow colour, purple, orange. Lishu colour Lishu ಇದು ನಂಗೆ ಅವು ಕಲರ್ ಪಿಂಕ್ ಅವು ಸ್ಕೈ ಬ್ಲೂ ಅವು ಗ್ರೀನ್ ಅವು ಪರ್ಪಲ್. ಬಾಬಾ ಪಿದಡ್ಗ ನಂಗೆ ನಡಿಗ ಅವಲ್ಲ ಅವು ರೆಡ್ ಒಂದು ಪರ್ಪಲ್ ಪರ್ಪಲ್ ಇದೇ ಕೆಕ್ಕುಜ್ಜಿ ಮಗ. ಹಾಂ ಮುಟ್ಟಲಿ, ಹಾಂ ಮುಟ್ಟಲಿ, ಹಾಂ ಹಾಂ ಅಲ್ಲೇ ಮುಟ್ಟಲೆ ಮುಟ್ಟಲಿ, ಹಾಂ ಮುಟ್ಟಲಿ, ಹಾಂ ಮುಟ್ಟಿಯಾರತೆ. ಎಂಕೆಣ್ಣೆ ಮಂತ್ ಕೊರ್ಪಾನ. ಮುರಾಣಿದನ್ ತೂಪಾದಿತ್ತದೆ ಪಿಂಕ್ದ ಮೊಗ್ಗೆ ಕಂಪ್ಲೀಟ್ ಅರಲ್ದುಂಡು ಅವಲ್ಲಂಡತೆ. ಈ ಜನ ಎಂಕ್ ದಾಸವಾಳ ಕೊಯ್ದು ಕೊರ್ಪುಂಡ್ಗೆ ಎಕ್ಕುಜಿ ಮಗ ಇರೆಗ್ ದಾಸವಾಳ ಅಲ್ಲೇ ಮೂಲೆ ಎಕ್ಕುಂಡ ಇಡಲಿ ಇಂದಿ ಕೊಯ್ಲಿ ದಾಸವಾಳ. ಹ್ಞೂ ಬೊಕ ಉಂಡು. ಹಾಂ ಇಂದೆ ಇಂದೆ ಬಾಬಾ ಇಂದೆ ಯಾವ ಉಂಡಿ. ಹಾಂ ಟೈನ್ ಟೈ ಅವು ಕಟ್ಟಾತಿನ ಮಗ ಕಟ್ಟಾತುಂಡು ಇಂದೆ ಯಾವೇ ಯಾವ ಒಂಜಿ ಬೋಡಿತ್ತುಂಡೆ ಒಂಜಿ ಬೋಡಿತ್ತುಂಡ ಕೊಯ್ಕ ಕುಡೊಂಜಿ ಬೋಡೆ ಗುಲಾಬಿ ಓ ಪಲ್ಲೆ ದಾದೆ ಅಕ್ಕ ಪಲ್ಲೆ ದಾದೆ ಅಕ್ಕ. Come come come. Yes beta, yes beta. ಎಣ್ಣೆ ಮಲ್ಪಾರ ಪೋಯಾ ಪೋಯಾ ಬಲ್ಲೆ ಪೋಯಾ ಅಕ್ಕನೊಟ್ಟಿಗೆ ಪೋಪಾರ. ಹಾಂ. ಸೈನ್ ಪೌಡರ್ ಉಂಡು ಇಂಕೆ ಅನ್ಬೇಕು. ಏನೊಟ್ಟಿಗೆ ಎನ್ನೊಟ್ಟಿಗೆ ಲಿಶುನು ಅಂಗನವಾಡಿಗೆ ಪುರ್ತು ಬತ್ತದು ಎಣ್ಣೆ ಬೆಚ್ಚ ಮನ್ಪರ ಪೂರ ರೆಡಿ ಮಂತೊಂದುಲ್ಲೆ ಪೋನಾಗ ದೆಕ್ಕ್ ಪೋದಿತ್ತೆ ಪೂರ ಉಂಡು ನೆಟ್ ಗರ್ಗ ಬೊಕ ಕೋಡೆ ಕಂದಿನ ಮರಿ ಮದ್ರೆಂಗಿ ಸೊಪ್ಪು ಬೊಕ ಬೇವರೆ ಸೊಪ್ಪು ತುಳಸಿ ಉಂಡು ದಾಸವಾಳದ ಇರೆ ಉಂಡು ದಾಸವಾಳದ ಪೂ ಉಂಡು ಅಂಚನೆ ಮೆಂತೆಲ ಒಂಜಿ ಪತ್ತ್ ಲವಂಗ ಪಾಡ್ದೆ. ಲವಂಗ ಪಾಡ್ಂಡ ನಂಗೆ ಡ್ಯಾಂಡ್ರಫ್ ಪೂರ ಎಡ್ಡೆ ಆಪುಂಡು. ತರೆಟ್ ಇಚ್ಚಿಂಗ್ ಮಾತ ಸ್ಟಾರ್ಟ್ ಆಪುಂಡು ನನ್ನ ಶೆಕೆಕ್ ಐಕ್ ಮಾತ ಎಡ್ಡೆ ಆಪುಂಡು. ಐಕೋಸ್ಕರ ಲವಂಗಲೆನ್ ಪಾಡ್ನು. ಬೊಕ ಎಣ್ಣೆ ಮನ್ಪುನ ಡೀಟೇಲ್ ವೀಡಿಯೋ ಒಂಜಿ ರಡ್ಡ್ ಸರ್ತಿ ಪಾಡ್ದೆ ಯಾನ್ ವ್ಲಾಗ್. ಐಕೋಸ್ಕರ ಈ ಸರ್ತಿ ಡೀಟೇಲ್ ವೀಡಿಯೋ ಪಾಡೊಂದಿಜ್ಜಿ, ಎಲ್ಲೆಲ್ಲೆ ಕ್ಲಿಪ್ಪಿಂಗ್ಸ್ ಮಾತ್ರ ಆ್ಯಡ್ ಮಂತೊಂದುಲ್ಲೆ. ಎನ್ನ ಇಲ್ಲ ಕೈತಲ್ದಾರ್ ಕೊಡೆ ರಡ್ಡ್ ಕುಕ್ಕು ಕೊರ್ದಿತ್ತೆರ್ ಕಾಟು ಕುಕ್ಕು ಅರ್ನ ತೋಟದಲ್ಪ ತಿಕ್ಕಿನ್ಗೆ ಬಾರಿ ಪರಿಮಳ ಮಾತ್ರ. ಇಂಚಿನ ಕುಕ್ಕು ತಿನಂದೆ ತೂವಂದೆ ಮಸ್ತ್ ವರ್ಷ ಆಂಡ್. ಅಂಚನೆ ಒಂಜಿ ಕುಕ್ಕುದ ಚಟ್ನಿ ಕಡೆಕ ಪಂದ್ ಚಟ್ನಿ ಕಡೆಯರೆ ಮಿಕ್ಸಿ ಜಾರ್ಗ್ ಒಂಜಿ ರಡ್ಡ್ ಬೊಳ್ಳುಳ್ಳಿ ಮೂಜಿ ಕಾಯಿ ಮುಂಚಿ ದೆತ್ತೊಂದೆ ಅಂಚನೆ ತಾರಾಯಿ ಬೊಕ ಕುಕ್ಕು ಕುಕ್ಕು ಕಟ್ ಮಂತುದು ಮಿಕ್ಸಿಗೆ ಪಾಡೊನುವೆ. ಜೋರು ಪರ್ಂದಿತ್ತುಂಡ ಪೊಜೆಂಕುಂಡ ಯಾವುಂಡು. ಉಂದು ಒಂತೆ ಕಾಯಿ ಕುಕ್ಕು ಐಕೋಸ್ಕರ ಮಿಕ್ಸಿಗೆ ಪಾಡ್ದು ಕಡೆಯೊಂದುಲ್ಲೆ. ಎಣ್ಣೆ ತೂಲೆ ರೆಡಿ ಆಂಡ್. ತೂಲೆ ಕಲ್ಲರ್ ತೂಲೆ ಎಣ್ಣೆದ ಹಿರೆಟ್ ಇತ್ತಿನಂಚಿನ ಪಚ್ಚ ಕಲ್ಲರ್ ಪೂರ ಎಣ್ಣೆದೊಟ್ಟಿಗೆ ಮಿಕ್ಸ್ ಆತುಂಡು. ಹೆಲ್ದಿ ಆಯಿನಂಚಿನ home made oil ready and. ಕುಕ್ಕುದ ಚಟ್ನಿಲ ready and. ಕೊರಂಟನ ಐಕೆ ಪೊಜೆಂಕಿಯೆ ಪುಳಿ ಇತ್ತುಂಡು ಐಕೋಸ್ಕರ ಕಡೆದಾಯಿ ಬೊಕ್ಕ ಕೊರಂಟನ ಐಕೆ. ಪೊಜೆಂಕೆ ಟೇಸ್ಟ್ ಆದಿತ್ತನ್ ಚಟ್ನಿ. ಚಟ್ನಿ ರಡ್ಡಿತ್ತ ಬೆಚ್ಚ ಬೆಚ್ಚ ಉನಸ್ ಮನ್ಪೊಡು. ವರ್ಷುತುಲೆ ದೋಂಟಿ ಪತ್ತೊಂದು ಪೋಂದುಲ್ಲೆ ಒಂಜಿ ಫ್ರೂಟ್ ಕೊಯ್ಯರೆ ಪೋಪುನೆ ಎಂಕುಲು. ಆ ಫ್ರೂಟ್ ದ ಪುದರ್ ಕೊಟ್ಟೆ ಮುಳ್ಳುಂದು. ಕೊಟ್ಟೆ ಮುಲ್ಲತ್ತು, ಕೊಟ್ಟೆ ಮುಲ್ಲದ ಕಾಯಿ. ಕೊಟ್ಟೆ ಮುಳ್ಳ ಕಾಯಿ. ಅವು ಮತ್ತೆ ಒಂಚೂರು ಎಂಗ್ಲ ಫಾರೆಸ್ಟ್ ಲಾಕೊಂಡ ಐತಲ ಕೊಂಡಾಗ ತಿಕ್ಕೊಂಡು ಬೊಕ್ಕ ಮುಲ್ಪ ಒಂಚೂರು ರೋಡ್ ದ ಸೈಡ್ ಉಂಡು. ಎಲ್ಲ ಯಾನ್ ಬಗ್ಗದ್ ಕೊರಡಾ ನೀ ಕಾಪುಜಿ ಗಿಡ ಕೊರಿಗೆ ವರ ಕೋಲು ದೇವು ಎತ್ತರಡು ಉಂಡು ನೆಟ್ಟೆ. ಒಂಜಿ ದೋಂಟಿ ಕಂತೆ ಐಟ್ ಆಯ್ಜಿ, ಅವೇನು ಕೊಂದಿದ್ದು ಕುಡೊಂಜಿ ಕಂತೆ. ಆ ಮುಳ್ಳುಂಡಿ. ಮೆಲ್ಲ ಪರ್ದು ಪರ್ದು ಕೊಯ್ಲ. ಎಕ್ಕು ಜತ್ತ. ತಬುರುಂಡು. ಅಮ್ಮ. ಈ ಪತ್ತೋ ನಾನು ಕೊಯ್ಯೋಡ, ಯಾನ್ ಕೊಯ್ಯೋಡ? ಒಂದು ಒಂದು ಎರಡು. ಯಾನ್ ರಪ ರಪ ಅಣ್ಣಲ್ಲ ಕೊಯ್ಪೆ. ಆ ಕೊಯ್ಲೆ. ಈತ ತಿಕ್ಕಣು ತಬುರು. ತಬುರುಡು ಕೈ ಪಾಡ್ಯರ ಸ್ವಲ್ಪ ಫುಲ್ಲು ಮರಟು ತಬುರುಂಡು. ವರ್ಷ ದೊಂಟಿಕನ ಈ ಫ್ರೂಟ್ಸ್ದ ಬಗ್ಗೆ ಏರೆ ಮಾತ ಗೊತ್ತುಂಡು? ಸ್ವೀಟ್ ಇಪ್ಪುಂಡು ಅಂತ, ಕನೇರ್ ಕನೇರ್ ಇಪ್ಪುಂಡು. ವ್ಲಾಗ್ ಎಡಿಟ್ ಮನ್ಪರೆ ಅಂದ್ ಮಿತ್ತ ಬತ್ತಿತ್ತ. ಇತ್ತೆ ವ್ಲಾಗ್ ಪಾಡ್ನಂಗೆ ಲೇಟ್ ಆಪುಂಡು ಒಂಜಿ ರಡ್ಡ್ ಮೂಜಿ ದಿನ ದಿಂಚ. ಇಜ್ಜಿ ನಾನು ಉಲಾಯಿ ರೂಮುಡೆ ಮನ್ಪುನು, ಫ್ಯಾನ್ ಪೂರ ಆಫ್ ಮಂತುದು. ಎಡಿಟಿಂಗ್ ಮನ್ಪುನಗ ಫ್ಯಾನ್ ಪೂರ ಆಫ್ ಮನ್ಪೊಡಾಪುಂಡು. ರೂಮುಡು ಕುಲ್ಲರೆ ಆಪುಜಿ ಶೆಕೆಟ್. ಶೆಕೆ ಪಂಡ ಕೋಡೆ ರಾತ್ರಿಲ ಭಯಂಕರ ಶೆಕೆ, ತಡೆಯರ ಒಂದಿನಾತ್ ಶೆಕೆ. ಇನಿಲ ಪಗೆಲ್ ಇಡೀ ಶೆಕೆನೆ. ಮಾತೆರ್ನ ಮೇಡ್ಲ ಒಂಜೇ ಡೈಲಾಗ್ ಸೇಮ್, ಶೆಕೆ ತಡೆಯರ ಆಪುಜಿ ಇಂದು. ಅಂಚ ಒಂತೆ ನೆಟ್ ಗಾಳಿ ಇಪ್ಪುಂಡು ಮಿತ್ತ್ ಟೆರೆಸ್. ಅಂಚ ಟೆರೆಸ್ ಬತ್ತ್ ಚೂರು ಎಡಿಟಿಂಗ್ ಮಂತೀನಿ. ಎಡಿಟಿಂಗ್ ಮಂತ್ನಗ ತೂಯೆ ಇನ್ನಿತ ವ್ಲಾಗ್ ಎಂಡ್ ಮಂತದ ಜಿಂದ್. ಓಕೆ ಫ್ರೆಂಡ್ಸ್, ಇನ್ನಿತ ಈ ವ್ಲಾಗ್ ನಿಡೆಗೆ ಎಂಡ್ ಮಂತೊಂದುಲ್ಲೆ. ಇನ್ನಿತ ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತಿನ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚನೆ ಕಮೆಂಟ್ ಮನ್ಪುಲೆ. ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ.